ಕೋಟೆಕಾರ ಶ್ರೀ ವಿಷ್ಣುಮೂರ್ತಿ ದೇವಸ್ಥಾನ ನಾಗಬನ ಪಂಡ ಕೆದಿಲಾಯರ್ನ ನಾಗಬನಟ್ ನಾಗಾರ ಪಂಚಮಿದ ಆಚರಣೆ ಅಂಗಾರ ಕಾಂಡೆ ಬಾರಿ ಭಕ್ತಿ ಗೌಜಿಡು ನಡತನು ಭಕ್ತ ಬಂಧುಗಳು ಸಾಲುಗಟ್ಟದು ಬತ್ತದು ಪೇರು ಬೊಂಡ ಒಪ್ಪ್ಯಾದು ಅಭಿಷೇಕ ತಂಬಿಲ ಕಟ್ಟಾದು ತಂಗಲ್ನ ಪರಕೆ ಸೇವೆದ ಪೂಜೆನು ಸಂದಾಯರು. ಕೋಟೆಕಾರ ಶ್ರೀ ವಿಷ್ಣುಮೂರ್ತಿ ದೇವಸ್ಥಾನದ ನಾಗಬನ ಅವು ಕೆದಿಲಾಯರ ನಾಗಬನ ಪಂಡದೆ ಪುಗರ್ತೆ ಪಡೆಯಿನ ನಾಗಾರಾಧನೆದ ಕಾರ್ಣಿಕತದ ಮಲ್ಲ ಕ್ಷೇತ್ರ ನಾಗಾರಾಧನೆದ ಮಲ್ಲ ಸಿದ್ಧಿ ಪಡೆಯಿನ ಕೆದಿಲಾಯ ಮನೆತನದ ಕೋಟೆಕಾರ ಶ್ರೀ ವಿಷ್ಣುಮೂರ್ತಿ ದೇವಸ್ಥಾನ ನಾಗಬನ ಕೀರ್ತಿಶೇಷ ನಾರಾಯಣ ಕೆದಿಲಾಯರ್ನ ಕಾಲಘಟ್ಟಡು ನನಲಾತ್ ಕಾರ್ಣಿಕತೆಡು ಪುದರ್ಡು ಬೆಳಗಿನ ಕ್ಷೇತ್ರ ಇತ್ತೆ ಅರೆ ನಮಗೆ ವೇದಮೂರ್ತಿ ನಾಗಣ್ಣ ಕೆದಿಲಾಯರು ಬೊಕ್ಕ ಇಲ್ಲದಕ್ಕಲ್ನ ಮುತಾಲಿಕೆಡು ನಡಪಂದುಪ್ಪನ ಈ ಕ್ಷೇತ್ರಡು ನಾಗರ ಪಂಚಮಿ ಬಾರಿ ಗರ್ದುಡು ಪುಲ್ಯಕಾಂಡದೆ ಆಚರಣೆ ಆಂಡು ಭಕ್ತ ಬಂಧುಳು ಪೇರು ಬೊಂಡ ಒಪ್ಪ್ಯಾದು ತಂಬಿಲ ಕಟ್ಟಾದು ಪೂಜಾ ಸೇವೆನು ಸಂದಾದು ನಾಗರ ಪಂಚಮಿನ ಆಚರಣೆ ಮಲ್ತೇರು.
ಇಂದೆತ ಒಟ್ಟೊಟ್ಟಿಗೆ ತಂಕಲ್ನ ಇಲ್ಲಡು ಕುಟುಂಬಡು ನಾಗಾರಾಧನೆ ಮಲ್ಪೆರೆ ಸಾಧ್ಯ ಇಜ್ಜಾಂದಿನಕುಲು ಆವಂದಿನಕುಲು ತಂಕಲ್ನ ಇಲ್ಲದ ಕುಟುಂಬದ ನಾಗಕಲ್ಲನ್ನು ಇಡೆಗು ಒಪ್ಪ್ಯಾದು ವರ್ಷಗೊರ ಇಡೆಗು ಬತ್ತದು ನಾಗಗು ತನು ಸೇವೆ ತಂಬಿಲ ಸೇವೆ ನಡಪಾವನವುಲ ಮುಲ್ಪದ ವಿಶೇಷ ಅಂಗಾರೆ ಕಾಂಡಿರ್ದು ಮಲ್ಲ ಸಂಖ್ಯದ ಭಕ್ತ ಬಂಧುಲು ಪೇರು ಬೊಂಡಾಭಿಷೇಕ ಮಲ್ಪಾದು ತಂಕಲ್ನ ತಂಬಿಲ ಸೇವೆ ನಡಪಾಯರು. ದೇವರಸೆ ಅಂತದ್ದು ಬರ್ತೇನೆ ಮಂತೆಲ್ಲ ಅಂಚಿನ ಮಂತು ಪಟ್ಟಾಟಿಗಳು ಹಸಿದು ಮಂತ್ರ ಮಂತ್ರ ಆಶೀರ್ವಾದ ಕಟ್ಟಡ ಕೂಡ ಇರ್ತೀನಿ ಅಂಚಿನ ನಾಗದೇವರ ಸೇವೆ ಅಂಚಿನ ಮೇಜಿಗೆ ಸಂಪೂರ್ಣ ಮಾಪಿ ಅಂತ ದೇವರು ಸಂಪೂರ್ಣ ರಕ್ಷಣೆ ಕೊಟ್ಟು ನಮ್ಮ ಮಿತ್ರಗಳು ನಂಬಿ ನಾನು ವ್ಯವಸಾಯ ಕೊಟ್ಟು ಎಡ್ಡೆ ರೀತಿ ನಡಪಟ್ಟುಕೊಳ್ಳೆ ನಾಗದೇವರನ್ನು ಅನ್ಸೋಣ. ನಾಗದೇವರ ಪಾದಾರವಿಂದ ಗೋವಿಂದಾರಿ ಗೋವಿಂದ. ಕೀರ್ತಿಶೇಷ ನಾರಾಯಣ ಕೆದಿಲಾಯರ್ನ ಮಗೆ ವೇದಮೂರ್ತಿ ನಾಗಣ್ಣ ಕೆದಿಲಾಯರು ಬೊಕ್ಕ ಮೆಗ್ಗೆಡಿಕಲು ಮರ್ಮಯಲ್ಲು ಬಂದುಲು ಮುತಾಲಿ ಕೆಡಿತಂದು ನಾಗಬನಟ್ ಪೇರು ಬೊಂಡಾಭಿಷೇಕ ಮಲ್ತದು ಪೂಜಾ ಸೇವೆನು ಸಂದಾದು ನಾಗರ ಪಂಚಮಿ ನಾಡಿಗೆ ಸುಖ ಶಾಂತಿ ಕೊರಡು ಪಂಡದು ಪ್ರಾರ್ಥನೆ ಸಂದಾಯರು.